Good morning, Namaskara Madarigla, welcome back to the channel. In Shanivara Kande, Edma Kalathan Gante, and the breakfast Malparigo, but they will breakfast Godi Gose. Okay, chutney. Orange color chutney. ದಾದಿ ಗೊತ್ತುಂಡೆ ಕಾಂಡೆ ನಾರ್ಮಲ್ ಆಗ್ಲಕ್ಕದು ಮಾತಾ ಬೇಲೆ ಅದು ತನಿಷ್ನ ಬ್ರೇಕ್ಫಾಸ್ಟ್ ಮಾತಾ ಅದು ಬಾಲಕ್ ಮೀಯರೆ ಪೋ ಫ್ರೆಶ್ ಅಪ್ ಆಲ ಬೊಕ್ಕ ಬೇಗ ಬೇಗ ಶಾಲೆಗೆ ಬಿದ್ದಡು ಅಂದು ಪಂಡೆ ಮೀಯರೆಲ್ಲ ಪೋದಿತ್ತೆ ಅಪ್ಪಾಗ ದಾದನ ಕಾಂಡೆ ಕಾಂಡೆ ಲಕ್ಕದು ಮೊಬೈಲ್ ಏರ್ತು ಬೇರತ್ತೆ ಅದು ಮತ್ತೆ ಪುರ್ಸೋದು ಪೂಜೆ ಬಟ್ ದಾದನ ಹಿಂಗೆ ಅವು ಗ್ರೂಪ್ ಶಾಲೆದ ಪುಡರ್ ತುಚ್ಕೊಂಡಿತ್ತು ದಾದನ ಮೆಸೇಜ್ ಬೈದಿಲ್ಲ ತಾನು ಇನ್ನೊಂದಿತ್ತೆ ತೂ ಪೂಜಿ ನಾರ್ಮಲ್ ಮೆಸೇಜ್ ದಾದನ ಅಂದೇನೆ ಬಟ್ ದಾದನ ಇಲ್ಲಿ ಮನಸ್ಸಾಣ ತೂಕ ತೂನಾಗ ಹಾಲಿಡೇಗೆ ಈಗ ಹಾಲಿಡೇ ಕೊಡ್ತೇವೆ ಯಾಕೆ ಪಿರೋ ಮೆಸೇಜ್ ತೂಪುನು ಬಟ್ ಪೇರೆಂಟ್ಸ್ ಗ್ರೂಪ್ ಬಂದಿನ ಮೆಸೇಜ್ಗೆ ಆತು ಹೆಂಗೆ ಕನ್ಫರ್ಮ್ ಆದೈತು ನರೆ ಅಪ್ಪುಜತ್ತ ಅಂದು ಪಿರ ಟೀಚರ್ಸ್ ಒಂದು ಗ್ರೂಪ್ ಶಾಲೆದನೇ ಗ್ರೂಪ್ ಖಾಲಿ ಟೀಚರ್ ಮಾತ್ರ ಮೆಸೇಜ್ ಮಾಡ್ರೆ ಅಪ್ಪನತ್ತೆ ಆ ಪಂಡ ಕನ್ಫರ್ಮ್ ಅಪ್ಪನತ್ತ ಒಂದು ಐಟು ತೂವಿ ಐಟುಲ DC ಡಿಕ್ಲೇರ್ಡ್ ಹಾಲಿಡೇ ಅಂದಿತ್ತು ಬೊಕ್ಕ ನಾದ ಪಂಡ ಪಂಡೆ ತನಿಷ್ ಆರಾಮದ್ ಮೀದು ಪಿದಾಡು ತಾಯ್ಪಡ ಇಲ್ಲಿ ಹಾಲಿಡೇ ನಿಕ್ಕೊಂಡು ಫುಲ್ ಇದು ಖುಷಿ ಫ್ಲೈ ಆವೊಂದುಲ್ಲೆ ಈ ಜೋಕುಲೆಗು ಲಕ್ಕದು ಪಿದಾಡಿ ಬೊಕ್ಕ ಮಿನಿ ಒಂಜಿ ನಮಕ್ಲ ಒಂಜಿ ಮನಸ್ಸ ಒಂದಿತ್ತು ವಿಷಯ ಇನಿ ಒಂಜಿ ಹಾಲಿಡೇ ಇತ್ತಿದ್ದ ಇನಿ ಒಂಜಿ ಶಾಲೆ ಕೋರ್ ಇತ್ತು ಜನ ನಮ್ಮ ಇನ್ನೊಂದು ಇತ್ತು ಜನ ಅವೇ ಫೀಲಿಂಗ್ ಇತ್ತೆ ಜೋಕುಲೆಗ್ಲ ಉಪ್ಪು ಅಂಚು ಉಪ್ಪುನಾಗ ಹಾಲಿಡೇ ತಿಕ್ಕಡೆ ಇಂಚ ಫುಲ್ ಖುಷಿಟ್ಟು ಫುಲ್ಲು ಮಾತ್ರ ಇತ್ತೆ ದಾದ ಪನ್ನ ಖುಷಿಟ್ಟುಲ್ಲೆ ನೀರು ತಿಂಡಿ ಮಾತ್ರ ತಿಂದಿದ್ದಾದ ತೆಕ್ಕೊಂಡು ಟಿವಿ ತಗೋದಲ್ಲೇ ಹಿ ಈಸ್ ಎಂಜಾಯಿಂಗ್ ಹಿಸ್ ಟೈಮ್ ಅಂಚ ಇನಿ ಪೂರ ಜೋಕುಲ್ಲ ಫುಲ್ ಮಸ್ತಿ ಫುಲ್ ಖುಷಿ ತುಪ್ಪೇರಿ ಆ ಇಂಚಿನ ಆಡೋದಿಲ್ಲ ಪಾತಿರೋದು ಹೆಂಗೆ ಅರ್ಥ ಕಾಫಿ ಕಪ್ ಅಂಚ ಕತೆ ಭಾರಿ ಖುಷಿಯಲ್ಲಿದ್ದಾನೆ ಆಯ್ತಾ ನನ್ನ ಮಗ ಯಾರು ಪಿರಲ ತನೇಶ್ ಪನ್ಪುನು ಒಯ್ಕಲ ಮೀದು ಬಿಡ್ಬಾಲೆ ಪನರ ಪುರಿ ಹಾಲಿಡೇ ಮಿನಿ ಇತ್ತು ಜನ ಅಂಚ ಕೆಲವರ ಆಪುಡು ಕೆಲವರ ನಮ್ಮ ಹಾಲಿಡೇ ಅಂತ ಎನ್ನುದುಪ್ಪ ಬೊಕ್ಕತುಂಡ ಹಾಲಿಡೇ ಪೂಜೆ ಪೋಡಿಗೆ ಮಿನಿ ಶಾಲೆ ಮಿಸ್ ಆಂಡ ಬೊಕ್ಕತುಂಡ ಬೇತೆ ಶಾಲೆದ ಜೋಕುಲೆಗ್ಲ ಹಾಲಿಡೇ ಉಂಡು ಅಂದು ಗೊತ್ತಾಂಡ ಅಂಚ ಕನ್ಫರ್ಮ್ ಮಾಡಿ ಕಾಂಡೆನೆ ಮಾತ್ರ ತರೆಬೇನೆ ಸ್ಟಾರ್ಟ್ ಆಪುನು ಟಿವಿ ಫುಲ್ ವಾಲ್ಯೂಮ್ ಹೋಗಿತ್ತೆ ನಾನು ಒಂದೇ ಪೊರ್ತು ಓದಾರೆ ಕುಲ್ಲಾವೆ 10 o'clock ಮುಟ ಬಿಡ್ಪೆ 9:30 10 ಮುಟ ತೇಪಣ ಮಂಡೇ ದಿನಶ ಆಯ್ತು ಟೆಸ್ಟ್ ಐ ಹೇಟ್ ಇಟ್ ನಿಕ್ಕಲೆಗೆ ಆಗಿ ಆ ನೇರೇನ ಮೀಟ್ ಆಪೆ ಅಂತ ಬಂದಿತ್ತೈತೆ ಮೇದಾನೆ ನನರ ಮೀಟ್ ಆತುಜೇರು ಮೀಟ್ ಮಲ್ಪುಜೇರದಾದರ ಪೊಕ್ಕಡೆ ಪಂಡೇರದಾದರ ಈಚೀಚೆ ಆ ಮೀಟ್ ಆಪೆ ತನಿಷ್ನ ಮಂಡೇ ದಿನಶ ಟೆಸ್ಟ್ ಅತ್ತೆ ಸೊ ಮಂಡೇ ಟು ಸ್ಯಾಟರ್ಡೇ ಒಂದು ಆಯ್ನ ಟೆಸ್ಟ್ ಒಂಚಿ ಮುಗ್ಯಡ್ ವೆಯ್ಟ್ ಮಲ್ತೊಂದುಲ್ಲೆ ಅವಾಯ್ ಬುಕ್ಕ ಇಮಿಡಿಯೇಟ್ ಆಗಿ ಮೀಟ್ ಆಪುನ ಪ್ಲ್ಯಾನ್ ಕನ್ಫರ್ಮ್ ಆಂಡ್ ಡಿಸೈಡ್ ಮಲ್ತದ ಆಂಡ್ ಕೊಡೆ ಅಂಚ ಮೀಟ್ ಆಪ ಆಯ್ನ ಬೇಗ ವಿಡಿಯೋ ಬರ್ಬೋದು ನಾನು ಒಂಜಿ ಜಾಸ್ತಿ ಪಣ 1 week ಕಾಪಲೆ ಓಕೆನಾ ಇನ್ನಿತ ವಿಡಿಯೋ ಶುರು ಆತುಂಡು ಶುರು ಮಲ್ಪದ ಬೊಕ್ಕ ವಿಡಿಯೋ ಕಂಪ್ಲೀಟ್ ಆಗ್ತುಲೆ ಸ್ಕಿಪ್ ಮಲ್ಪಂದೆ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಚಾನಲ್ ಬೇಗನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೇರೆ ಕೆನೆ ಬೂರೆ ಬಲ್ಲೆ ಐ ಹೇಟ್ ಇಟ್ ದುಂಬು ಕೆನೆ ಇಷ್ಟ ಇತ್ತುಂಡು ಹೈಸ್ಕೂಲ್ ಮುಟ್ಟ ಐ ಯೂಸ್ ಟು ಲವ್ ಇಟ್ ಬೊಕ್ಕ ಇಷ್ಟ ಇಚ್ಚು ತಿಂಪುಜಿ ಕೆನೆ ಮಾತ್ರ ಯಾನ್ ಏಪಲ ಮನಸ್ಸುಗು ಒರರ ಫೀಲ್ ಅನ್ನಕ ಕೆನೆ ತೆಗ್ದಿಪ್ಪು ನಾವೇ ಗಿಂಡಲು ಮೋನೆ ಕೂಜುದಾವೆ ನೆನಪೆ ಅವರಿ ಚೆಕ್ ಲೈಕ್ ಇತ್ತು ಸ್ಟಾಪ್ ಮಾಡ್ತಿದ್ದೆ ತೆಗ್ದಿಪ್ಪುನ ರೀಸೆಂಟ್ 3-4 ಡೇಸ್ ಅತ್ತು ಅಂದ್ ಜ್ವರ ಬರ್ಪುನ ಪಿರಾವದ ದಿನ ದೆತ್ತದಿದ್ದಿತ್ತೆ ಗಿಂಡಲ್ಡು ಕೆನೆನ ನಾವು ಯೂಸ್ ಮಾಡಿದ್ವಿ ಬೊಕ್ಕ ನೆಕ್ಸ್ಟ್ ಡೇ ದೆಕ್ಕರ ತಿಕ್ಕಡು ಗಿಂಡಲ್ಡು ಕೆನೆ ಪೂರ ಡ್ರೈ ಆಗಿತ್ತು ಮರದ್ ಹೋಗ್ತೀನಿ ಅಂತ ಬೊಕ್ಕ ಪಾಡ್ಗ ಅಂದು ಪೋಸ್ಟ್ಪೋನ್ ಮಲ್ತದ ಅವು ಅವಲೆ ಉರಿಯುಂಡು ಕೆನೆ ಪಾಡನೆ ಕೆನೆ ಅಮ್ಮ ಎಂಕಲ್ಲ ಮೂನೆ ಗೌರವ ಕೆನೆ ಕಂತ ಕುಲ್ದಿ ನಡೆಗೆ ಕಂತಿಂಚ ಪೂಜೊಂದಿತ್ತೇರೆ ಇಟ್ಟೆ ಎಂದು ಅಂಚ ಅಪರೂಪ ಗೊರ ಅಮ್ಮನ ನೆನಪುದಾದ ಅವು ಮನಸ್ಸು ಡೆಪ್ಪಿರಾರು ಅಂಡ್ ಆರ್ ಪಾಡೊಂದಿತ್ತಿನ ಅಂಚ ಪುರ ನೆನಪನಾಗ ಹೊರ ದೆದ್ದಿಪ್ಪು ಕೆನೆನ ಪಾಡ್ರೆ ಇಜ್ಜವೆ ಓಕೆ ಬ್ರೇಕ್ಫಾಸ್ಟ್ ಮಲ್ಪೆ ಬೇಗ ಆಲ್ರೆಡಿ ಈ ರಜಾ ಕೊರ್ನೆ ಎಡ್ಡೆನೆ ಆಂಡ್ ಟಾಕುಂಡು ಫುಲ್ಲು ಜೋರ್ ಬರ್ಸ
ಕತ್ತಲೆ ಆಗ್ತುಂಡಾವೆ ಮೊಬೈಲ್ ಹಿಡ್ದು ಗೊತ್ತಾವಲ್ಲ ನಿಕಲೆಗೆ. ಲುಕ್ ಎಟ್ ದಿಸ್. ಓದು ಬಾಲೆನ್ ಪಂತೀನಿ ಯಾನು ಓದು ಪನಿ ಕೂಡಲೇ ಬುಲ್ಪರಿನೇ ಸ್ಟಾರ್ಟ್ ಮಲ್ತೆ ನಾನು ಬುಲ್ತೊಂದುಲ್ಲೇತ ಯಾನ್ ಸಮಾಧಾನ ಮಲ್ಪುಜಿ ಅಂದ್ ಎನ್ನದು ಸೀದಾ ರೂಮಿಗೆ ಬತ್ತದು ಏನ ಕೆಲಸ ಮಲ್ತೊಂದಿತ್ತೆ. 10 ನಿಮಿಷ ಆಯ್ಬೊಕ್ಕ ದಾನೆ ಇಮೇನ ಸುದ್ದಿ ಇಜ್ಜತಾನ್ ಪಿದೈ ಪೋದು ತೂಪೆ ಶೋ ಕೂಡ ಜೈದೆ ಕಾಂಡೆ ಓದಿನ ಪ್ಲ್ಯಾನ್ ಕ್ಯಾನ್ಸಲ್ ಆಂಡು ಕೆಲವರ ಮಲ್ಲಜ್ಜಿ ಬೇಗ ಲಕ್ಕದೆ ಎತ್ತ ಬಾಲೆ ಅಂದ್ ಎನ್ನದು ಜೆಪ್ಪಡೆ ಒಂದು ಬುಡಿಯೆ. ಓಕೆ ಯಾನು ರೀಸೆಂಟ್ ಆದ ಇನ್ಸ್ಟಾಗ್ರಾಮಡು ಒಂಜಿ ಪೋಸ್ಟ್ ಓದಿಯೆ ಅವೆ ಎಂಕ್ ಆ ಪೋಸ್ಟ್ ಎಲ್ಲಿಯ ಮಸ್ತ್ ಮಲ್ಲ ಅದು ನಾಟ್ ಇವನ್ ಅ ಮಿನಿಟ್ ದೆತ್ತೊಂದು ಜಿಯಾನು ಫ್ಯೂ ಸೆಕೆಂಡ್ಸ್ ಮಾತ್ರ ಯಾನ್ ದೆತ್ತೊಂದು ಅವೇನು ಓದರೆ ಬಟ್ ಓದೋದು ಮುಗ್ಗಿನಾಗ ಏನ ಕಣ್ಣುಡಿಡೀ ನೀರು ಜಿಂಜದಿತ್ತಡು ಅವ್ದಾದ ಪೋಸ್ಟ್ ಅಂಚಿನ ಯಾನಕಲೆ ಪನ್ಪೇತೆ ಪನ್ಕಾಂದು ಫೀಲ್ ಆಂಡು ದೇವೇರ್ನ ಬಗ್ಗೆ ಕಾಂಡೆ ಕಾಂಡೆ ಒರಿ ಕಟೀಲಿಗೆ ಪೋಪೇರ್ಗೆ ಅವೆ ದೇವೇರ್ನ ಎದುರು ಪೂತ್ತ ಪ್ರಶ್ನೆ ಪಾಡ್ದು ಕೇನರೆ ದಂಪತಿಲು ಉಂತುದುಪ್ಪೇರ್ಗೆ ಹಳ್ಳಿದ ಇಲ್ಲು ಮಾರ್ದು ಸಿಟಿಟ್ಟು ಪೊಸಾ ಇಲ್ಲು ದೆತ್ತುನರೆ ದೇವೇರ್ನ ಅಪ್ಪಣೆ ಕೇನರೆ ಉಂತುದುಪ್ಪೇರ್ಗೆ ಮೂಜಿ ಸಲ ಬೇತೆ ಬೇತೆ ರೀತಿಡು ಕೇಂಡಲ ದೇವೇರು ಬೊರ್ಚಿ ಪನ್ಪುನ ಉತ್ತರನೇ ಆರ್ನ ಕಡೆ ಹಿಡ್ದು ಬರೋಂದಿತ್ತಂಗೆ ದೇವೇರಿಗೆ ಬೊರ್ಚ ಅಂದಿನ ನಾನು ಇಂಕಲಿಗ್ಲ ಬೊರ್ಚಿ ಅಂದು ಹಳ್ಳಿದ ಇಲ್ಲಡೆ ಉಪ್ಪುಗಾಂದು ನಿರ್ಧಾರ ಮಲ್ತು ದೇವೇರಿಗೆ ಅಡ್ಡ ಬೂರ್ದು ಆ ದಂಪತಿಲು ಪಿದೈ ಪೋಪೇರ್ಗೆ ಪಿದೈ ಪೋನಾಗ ಆಕಲ್ನ ಅಮ್ಮೇರು ಪಂಡ ಆನ್ ಜೋನ ಪೊಪ್ಪ ದೇವೇರ್ನ ಎದುರುಂತುದು ಕಣ್ಣೀರು ಒರೆಸೊಂದು ಅಮ್ಮಡ ಪನ್ಪೇರ್ಗೆ ಕೆಬಿ ಕೊರಿಯರತೆ ಯಾವಪ್ಪೆ ಎಂಕ ಆತೆ ಯಾವು ಇಲ್ಲಿ ಮಾರಂಡ ಯಾನ್ ಬದುಕುಜಿ ಅಂದು ಪಂದು ನಮಸ್ಕಾರ ಮಲ್ಪೇರ್ಗೆ ಒಂದು ಪೋಸ್ಟ್ ತುಲೆ ಈತಿ ಎಲ್ಲಿಯ ಕತೆ ಅವು ಫುಲ್ ನಾ ಕನ್ನಡದಾಲ ತೂತುಜಿ ಒಂದೊಂಜಿ ಎಮೋಷ್ನಲ್ ಸೀನ್ ಮಲ್ತದಾಲ ಅಂಚಿನ ಪೂರ ಯಾನ್ ತೂತುಜಿ ಜಸ್ಟ್ ಓದಿನ ಮಾತ್ರ ಓದಿನಕ್ಕೆ ಕಣ್ಣುಡ್ ನೀರು ಜಿಂಜುಂಡು ಮನಸ್ಸಿಗೂ ಏತು ಖುಷಿ ಅನ್ಪಂಡ ಆರು ಕೇಂದಿನೇನು ದೇವೇರು ಕೊರಿಯರತ್ತ ಅಪ್ಪ ದೇವೇರೆ ಅಂದು ಒಂಜಿ ಥರ ಮನಸ್ಸು ಜಿಂಜದು ಬತ್ತಿನಂಚಿನ ಕಣ್ಣೀರವು ದೇವರಡೆ ಏಪಲ ಆತೆ ಒಂಚೂರು ಭಕ್ತಿ ಆ ಮನಸ್ಸುಡು ನಿಷ್ಕಲ್ಮಶತೆ ಇತ್ತಂಡ ಆತೆ ಯಾವುದು ದೇವೇರ್ ದಾದಾಂಡಲ ಕೊರ್ಪೇರು ಎಂಚಿನ ರಾಕ್ಷಸರಿಗೆ ದೇವೇರ್ ತತಾಸ್ತು ಪಂತೇರಿಗೆ ಭಕ್ತಿಗೆ ಅಂಚಂಡ ನಮ ಕೆಂಡ ಕೊರ್ಪುಜೆರ ಮನಸ್ಸುಡು ಖಾಲಿ ಅವು ಶುದ್ಧವಾಯಿನ ಪ್ರೀತಿ ಭಕ್ತಿ ರಡ್ಡಿ ಇತ್ತಂಡ ದಾದ ಕೆಂಡಲ ದೇವೇರ್ ಖಂಡಿತ ಕೊರ್ಪೇರು. ಬೇಗ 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 ಐ ಬರೀ ಅಡ್ಡ ಬರ್ತೀನಿ ತಾನಿಶ್ ಕೀಕಣ ಹೆಚ್ಚಿನ ದುನಿಯಾ ಫೋಟೋ ವಾ ವಾಟ್ ಅ ಪೋಸ್ ಏಕ್ ಬಚ್ಚನ್ ಬಿಡು ಮಾರೆ ಗೋಸ್ಟ್ ಕಂಡು ಈ ತಿರ್ಗಿದ್ ಬರ್ತಾನ ಏನಲ್ಲ ಕೋನ ಬಲ್ಲ ಉಂಟು ಪೋಸ್ ಪೋಸ್ ಫೋಟೋ ಪೋಸ್ ಲಕ್ ಪೋಸ್ ಅಪ್ ಅಪ್ ಆ ಗುಡ್ ಗರ್ಲ್ ಪೋಸ್ ಕೋ ಐ ಉದಾಸೀನ ಉಂಡು ಬುಡ್ಲೆ ಡಿಯರ್ ಗುಡ್ ಯಾವ ಗುಡ್ ಕಣ್ಣು ತುದು ಪೋಡಿಯರು ಫ್ಲಾಶ್ ಲೈಟ್ ಉದ್ದಕ್ಕೆ ಮೋಕೆ ಬೋಡು ಮೋಕೆ ಮೋಕೆ ಮಾತ್ರ ಸೌಂಡ್ ಕೇನಿ ಕೂಡಲೇ ಏನನ್ನ
ಅಲ್ಲ ಉಂಟು ಯಾವಜ ನಾನೇ ಎತ್ಕೊರೋದು ಮಾರೆಯ ಬಿಡು ಮಾರೆಯ ನಾನೇ. ಗುಡ್ ಮಾರ್ನಿಂಗ್. ಇನಿ ಸೋಮವಾರ ಅವೇ ದಾದ ಪಂಡ ಕಾಣೆ ಕಾಣೆ ಲಕ್ಕದ ಮೊಬೈಲ್ ತೋಡಾವೆ ದಾಯ ಗೊತ್ತುಂಡೆ ಫಸ್ಟ್ ಟೈಮ್ ಪನ್ಪೆ ಸಂಡೇ ಕೋಡೆ ಸ್ಯಾಟರ್ಡೇ ಆಯ್ಬು ಕ್ಯಾನ್ ಕೋಡೆ ಸಂಡೇ ದಾಲ ವೀಡಿಯೋ ಮಲ್ತಿದ್ದಿಜ್ಜಿ ದಾಲ ಮಲ್ತಿಜ್ಜಿ ಕೋಡೆ ಪಂಡ ಇನಿ ಮಂಡೇದು ಬು ಕ್ಯಾನ್ ಟೆಸ್ಟ್ ಅನ್ ಪಂತೈತೆ ಅಂಚ ಅದು ದಾದ ಪಂಡ ಐತಪ್ಪಿರ ಅವ್ರದ್ದು ಇತ್ತೆ ಒಂಚೂರು ಅವೇ ಆಂಡ್ ಬೊಕ್ಕ ಬಯ್ಯಡ್ ಒಂಚೂರು ದೂರನ ಪಿದೈ ಪೂರ ಇತ್ತಿನ ಪಿದೈ ಪೂದ್ ಬತ್ತ ಆ್ಯಂಡ್ ವೀಡಿಯೋ ದಾಲ ಮಲ್ತಿಜ್ಜಿ ಆ್ಯಂಡ್ ಚಪಾತಿ ತಿನ್ನೊಂದಿಲ್ಲ ಇನಿ ಕಾಂಡೆ ಬ್ರೇಕ್ಫಾಸ್ಟ್ ಚಪಾತಿ ಬೊಕ್ಕ ಕೋರಿದ ಪುಳಿ ಮುಂಚಿ ಉಂಡು ಐಟ್ ಕೋರಿಜಿ ಪುಳಿ ಮುಂಚಿದ ಗಸಿ ಉಂಡು ಐತುಟ್ಟು ತಿನ್ನೊಂದುಲ್ಲ ಅಂಚ ಇನಿ ಬ್ರೇಕ್ಫಾಸ್ಟಿಗೆ ಚಪಾತಿ ಕೋರಿದ ಪುಳಿ ಮುಂಚಿ ಎಡ್ಡೆ ಆಪುಜ ಆ್ಯಕ್ಚುಲಿ ಪುಳಿ ಮುಂಚಿದೊಟ್ಟು ಕಾಫಿ ಇಸ್ ನಾಟ್ ಎ ಗುಡ್ ಕಾಂಬಿನೇಷನ್ ಬಟ್ ಆಂಡಲ ಕಾಣೆ ಒಂಚಿದ ಅದಂಡಲ ಲಿಕ್ವಿಡ್ ಐಟಮ್ ಬಂಜಿಗೆ ಬುರುಡತ್ತ ಅಂಚ ಮೊಬೈಲ್ ಇಂಚ ತಿರ್ತು ಪದ ನಿಕಲ್ಡ ಪಾತೆರೊಂದುಲ್ಲೆ ಕಾಂಡೆ ಲಕ್ಕದು ಯಾನು ಪೂರ ಬೇಲೆ ಆಯ್ಬೊಕ್ಕ ಎಂಕ್ ಪಂಡೇರಿ ಇನಿ ಶಾಲೆಗೆ ರಜೆ ಅಂದು ಎಂಗೆ ಕೊಂಜಿ ಕೆಟ್ಟ ಅಭ್ಯಾಸದಾದ ಪಣ ಯಾನು ಕಾಣೆ ಲಕ್ಕದ ಮೊಬೈಲ್ ನೋಡೋದಿಲ್ಲ ನಾನು ನಂಗೆ ಆತ ಇಂಟ್ರೆಸ್ಟ್ ಇಜ್ಜಿ ಇಂಕು ಮೊಬೈಲ್ ಪೂರ ತೂಪುನಾತ ಆತ ಇಂಟ್ರೆಸ್ಟ್ ಪೂರ ಇಜ್ಜಿ ಕಾಣೆ ಪೂರ ಮೊಬೈಲ್ ಮುಟ್ಟುನಾತ್ ಮೂಡು ಪೂಜಾವೆ ನಾನು ಹೇಳ್ದು ಬುಕ್ಕ ಅಭ್ಯಾಸ ಮಂತೊನ್ನೆ ಕಾಂಡೆ ಅಲಾರಾಮ್ ಆನಾಗನಿ ಬರ್ಸದ ಸೀಸನ್ ಮುಗಿ ಮರಿಯಲ್ಲದ ಟೈಮಡು ಅಲಾರಾಮ್ ಆನಾಗನಿ ಅವರ ಮೊಬೈಲ್ ಇಂಚ ಚಕ್ ಮಂತು ಕೊಡೋಡು ಆಯ್ತು ಮೆಸೇಜ್ ಉಂಡ ರಜೆ ಎಂದು ರಜೆ ಇತ್ತಿನ ಟಕ್ಕಂದ ಅಪ್ಪಗನೆ ಜಿಪ್ಪುನು ಒಂದು ಅರ್ಧ ಗಂಟೆದ ನಿದ್ರೆ ಎಕ್ಸ್ಟ್ರಾ ಆಪುಣಿಂದ ರಜೆ ಇತ್ತಿನ ತನಿಷಿಗೆ ಸ್ಯಾಟರ್ಡೇಲ ವೇಸ್ಟ್ ಆಗಿ ಎಲ್ಲ ಅಕ್ಕದ ಮಾತಾ ಬೇಲೆ ಆದಿತ್ತನ ಇನ್ನಿಲ್ಲ ವೇಸ್ಟ್ ಆಗಿ ಹಿಂಗೆ ಲಾಸ್ ಆತನ ಅರ್ಧ ಗಂಟೆದು ನಿದ್ರೆ ಅಂಚ ನನ್ನ ಬೊಕ್ಕ ಎಲ್ಲೆರಡು ದಿನಚ ಅಲಾರಾಮ್ ಆನಾಗ ಆಫ್ ಮಲ್ತದು ಹೊರ ಅಲಾರಾಮ್ನು ಮೆಸೇಜ್ ಬೈದನ ತೂಪುನು ಮೆಸೇಜ್ ಇತ್ತಿನ ಜೆಪ್ಪುನು ಈ ಜಿನ್ನ ಲಕ್ಕುನು ಇನ್ನಿಲ್ಲ ರಜೆ ತುಲೆ ತನಿಷ್ನಿ ಏನು ಲಕ್ಕದು ಮುಲ್ ಸೋಫಟ್ ಜೆಪ್ಪು ಬಾಲೆ ಅಂತ ಪನ್ಪೆ ಒಂತೆ ಪುರ್ತು ಆಯ್ ಜೆತ್ತಿದೆ ಪೂರ ಬೇಲೆ ಪೂರ ಆತನೆನ್ನ ಬೊಕ್ಕ ಇಂಕ್ ಪಂಡೇರಿ ನೀ ರಜೆ ಎಂದು ಚೆಕ್ ಮಲ್ಪುನಾಗ ಅಂದು ಮೊಬೈಲ್ ಪೂರ ಫ್ಲೈಟ್ ಮೋಡುಡ್ಲ ಪಾಡ್ದು ರಾತ್ರಿ ಜೆಪ್ಪು ನಾವೇ ಅನು ಓವರ್ ಡಿಸ್ಟರ್ಬೆನ್ಸ್ ಪರ ಬಂದು ನಿಂಕೊಂದು ರಾತ್ರಿ ಒಂಚು ಪೀಸ್ಫುಲ್ ಆಗಿ ಜೆಪ್ಪು ಓಡತ್ತೆ ನಮ್ಮ ಬೊಕ್ಕ ಯಾನ್ ಪಿಲ್ಲೋದ ಅಡೀಟೆ ದೀಪುನು ಅವು ರಾತ್ರಿ ಆಯ್ತು ರೇಡಿಯೇಷನ್ ಮಸ್ತ್ ಸ್ಟ್ರಾಂಗ್ ಉಪ್ಪುಣತೆ ಯಾಂದ ಅದೇ ಅನ್ನೋದೇ ಪಣ ಅಟ್ಲೀಸ್ಟ್ ಫ್ಲೈಟ್ ಮೋಡು ಪಾಡ್ದು ಜೆಪ್ಪುಗ ಪಿಲ್ಲೋದ ಅಡಿಟೆ ಉಪ್ಪುಣತ ಪಣ ಅಲಾರಾಮ್ ಅನಾಗ ಅವರ ನಮ್ಮ ಲಕ್ಕದ ಪೋದು ಅಲ್ಪ ಪಣ ಮೂಲ ದಾಲ ಇಜ್ಜತೆ ದೀವರೆ ಇಂಕಲ್ನ ಸೈಡ್ ಸ್ಟ್ಯಾಂಡ್ ಅಂಚ ಪೂರ ದಾಲ ಇಜ್ಜತೆ ಕಾಟದಲ್ಪ ಸೊ ಪಿಲ್ಲೋದ ಅಡಿಟೆ ದೀವೋಡು ಹಾಕೊಂಡು ಅಂಚ ಫ್ಲೈಟ್ ಮೋಡಿಗೆ ಪಾಡ್ದು ಜೆಪ್ಪು ನಾನು ಅಂಚ ಕತ್ತೆ ಬೊಕ್ಕ ಪನಿ ಬೊಕ್ಕ ಚೆಕ್ ಮಲ್ಪೆ ಮೊಬೈಲು ಅಂದು ಇನ್ನಿಲ್ಲ ರಜೆ ಜೋಕುಲೆಗೆ ಆಯಜೆತ್ತೆ ಬಟ್ ಏನು ಅರ್ಧ ಗಂಟೆ ನಿದ್ರೆದ ಲಾಸ್ ಆಡು ನಾನು ಬೊಕ್ಕ ಚೆಕ್ ಮಲ್ಪೆ ಅವು ಪ್ರೀವಿಯಸ್ ಡೇನೇ ಗೊತ್ತಾಣ ಉಪದ್ರ ಒಪ್ಪುಜಿ ಬೊಕ್ಕ ಸಡನ್ನಾಗಿ ಡಿಸೈಡ್ ಮಲ್ತು ಪಾಡ್ವಿರತ್ತೆ ನಮ್ಮ ಜೊತೆದು ಉಪ್ಪದವ ಅಂಚ ನಾನಿತ್ತೆ ಚಪಾತಿ ತಿಂಪೆ ನಾನು ಒಂತೆ ಪೂರ್ತು ತನಿಷನ್ ಲೆಕ್ಕವಡು ಓದವಡು ಐ ಹೇಟ್ ಇಟ್. ದಾದೆ ಗೊತ್ತು ಇಂಪಾರ್ಟೆಂಟ್ ವಿಷಯ ಒಂಜಿ ಪನರೈತೀನಿ ನಾನು ಅಡಿಗೆ ಬರ್ಸ ತೋರಿಸ್ಪದ ವೀಡಿಯೋ ಎಂಡ್ ಮಲ್ಪುಗ ಅಂದೆ ಇನ್ನು ಮಂಡೇಡಿತ್ತೀನಿ ಬಟ್ ಇತ್ತೆ ಸಡನ್ ನೆನಪಾಂಡು ಎಡಿಟಿಂಗ್ ಅನ್ಕುಲ್ ನಾಗ ಐಗೋಸ್ಕರ ಪಾತಿರೋದಿಲ್ಲ ತನಿಷಿಗೆ ಗೊತ್ತೇ ಜಾಯ್ ಒಂಜಿ ವಿಷಯ ಪನ್ಪೆ ನಿಕುಲ್ ತೂದುಕ್ ಬರತ್ತೆ ಏನ ವೀಡಿಯೋಸ್ ತೂಜಿಂಡಲ್ಲ ಎನ್ನ ಏತು ತೂಪರ ಬೇತೆಕಲ್ನ ಏತು ತೂಪರ ಬಟ್ ಮಿಸ್ ಇಜ್ಜನೆ ನಮ್ಮ ತುಳುನಾಡ್ದಕುಲು ತೂಪು ನಂಚಿನ ಒಂಜಿ ಯೂಟ್ಯೂಬ್ ಚಾನಲ್ ಪಂಡ ಓ ತನಿಷ್ ಓ ಯಾಲ ಇಲ್ಲ ಮಧ್ಯಾಹ್ನ ಮನಸ್ ಮಲ್ಪುನಾಗ ಕುಲೋಗ್ ತೂಪಾತ ಎದುರು ಬರೇ ದಯಪಂಡ ಐ ಶರ್ಟ್ ಪಾಡ್ದು ಶರ್ಟ್ಲೆಸ್ ಉಂಡೆ ಖಾಲಿ ಬಾಟಮ್ ಮಾತ್ರ ಒಂಜಿ ಶಾರ್ಟ್ಸ್ ಪಾಡ್ದೆ ಬೊಕ್ಕ ಶರ್ಟ್ ಪಾಡ್ದು ಜಂಚ ಎದುರು ಬರ್ಪುಜಿ ರಕ್ಷಿತನ ವೀಡಿಯೋಸ್ ಎಂಕುಲ್ ತೂಪ ನಿಕುಲ ತೂಪರತೆ ಐಟ್ ವಿಷಯದಾದ ಪನ್ಪೆ ಕೆಬಿ ಕೊರೋ ನಿಕುಲ ಗೊತ್ತುಜಿ ಲಾಸ್ಟ್ ವೀಡಿಯೋಡೆ ನಾ ದೊಡ್ಡ ಒಲ್ಲೆರಾವೆ ಆ ರೊಟ್ಟಿದ ವೀಡಿಯೋ ಸ್ಟಾರ್ಟ್ ಆನಾಗ ಶುರುಕ್ಕೆ ಒಂಜಿ ಅಜ್ಜಿ ಬರ್ಪೇರು ಅದು ಪನ್ಪೇರು ರೊಟ್ಟಿ ಇಂಚ ಮೈತ್ ನಾವು ಪೂರ ಎಕ್ಸ್ಪ್ಲೇನ್ ಮನ್ಪೇರು ರೊಟ್ಟಿ ಮಲ್ಪುಡು ಅವೆನ್ನ ದೊಡ್ಡವೆ ಎನ್ನ ಪಪ್ಪನ ಅಮ್ಮ ಅಂಚ ಅವೊಂಚು ಪನರೈತನು ಆನ ಫೋಟೋ ಪಾಡ್ವೆ ಅನ್ ಪಾತಿರ್ನಾಗ ಇನ್ ಬಿಟ್ವೀನ್ ಬರು ತೂಲೆ ಬ್ಲೂ ಕಲರ್ ಸೀರೆ ಪಾಡ್ದು ಈ ತೂತು ಜಾತ ಯಾನು ಮೊಬೈಲ್ ತೂಯ್ನಿ ಅಂಚ ಶಿಸ್ ಮೈ ದೊಡ್ಡ ಅರೇನು ಯಾನು ದುಂಬೋರ ನಮ್ಮ ಹದ್ಮೈದು ಸ್ಟೋರಿದ ಒಂಜಿ ವೀಡಿಯೋ ಪಾಡ್ದಿತ್ತೆ ಅಪ್ಪಗ ನಿಕುಲ್ ತೂತಾರು ಅಂಚ
ಆತೆ ಆ ಒಂಜಿ ಇಂಪಾರ್ಟೆಂಟ್ ವಿಷಯ ಎಂಕ್ ಪನರ ಇತ್ತಂಡು ಬೊಕ್ಕ ಯಾವು ಈ ವಿಡಿಯೋ ಇಡೆಗೆ ಎಂಡ್ ಮಲ್ಪೆ ನಿಕುಲ್ ಮಿನಿ ಆ ವಿಡಿಯೋ ಮಿಸ್ ಮಲ್ದಿತ್ತಡ ಪೋದೇನ ದೊಡ್ಡನ್ ತೂಕ ಅಂತ ಫೀಲ್ ಅಣ್ಣ ಆರ್ನ ವಿಡಿಯೋ ಪೊತ್ತುಂಡ ಏನ ದೊಡ್ಡ ತೂವರೆ ತಿಕ್ಕುವೇರಿ ಎನ್ನೆ ಟೇ ತುಲ್ಲೇರ ಗೊತ್ತಿಚ್ಚಿ ಬಟ್ ಆರ್ನ ವಿಡಿಯೋಸ್ ಕೆಲವೊಂದು 2-3 ಸಲ ಬೈದೇರು ಓಕೆ ಎನಿವೇಸ್ ಇನ್ನಿತ ವಿಡಿಯೋ ಐತೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಪ್ಲೀಸ್ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಚಾನಲ್ನ ಸಬ್ಸ್ಕ್ರೈಬ್ ಬೇಗನೆ ಮಲ್ಪಲೆ ಬೊಕ್ಕ ನನ್ನ ಮಾತಾ ವೀಡಿಯೋಸ್ನ ಮಿಸ್ ಇಜ್ಜೊಂದೆ ಪೂರ ವೀಡಿಯೋಸ್ನ ತೂವೊಂದುಪ್ಪಲೆ ಆತೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಲಾಟ್ಸ್ ಆ್ಯಂಡ್ ಲಾಟ್ಸ್ ಆಫ್ ಲವ್ ಸಿ ಯು ಸೂನ್ ಬಾಯ್ Subscribe.